ಓಂ ಶಾಂತಿ. ಮುರಳಿ ದಿನಾಂಕವಾದುಂಡು 18-11-22 ಬುಳ್ಪುದ ಮುರಳಿ. ಓಂ ಶಾಂತಿ. ಬಾಪ್ತಾದ ಮಧುಬನ. ಮಧುರವಾಯಿನ ಜೋಗುಲೆ ನಿಕುಲು ಜೀವನುಡುಪ್ಪುನಗನೆ ಬಾಬನ ಜಕ್ಕೆಲುನು ಪಡೆಯುಂದಾರು. ಆರ್ನ ಸಂತಾನಾತಾರು. ಆರ್ನ ಶ್ರೀಮತದ ಲೆಕ್ಕನೆ ಅವಶ್ಯವಾದ ನಡಪೋಡು. ಪ್ರತಿಯೊಂದು ಆದೇಶನು ಕಾರ್ಯೋಡು ಕನವಡಾಪನು. ಪ್ರಶ್ನೆ: ಸೃಷ್ಟಿದ ವಾನಪ್ರಸ್ಥ ಸ್ಥಿತಿ ಏಪೊಡ್ದು ಪ್ರಾರಂಭ ಆಪುಂಡು ಬೊಕ್ಕದಾಯಿಗೆ. ಉತ್ತರ: ಏಪ ಶಿವಬಾಬಾ ಈ ಬ್ರಹ್ಮನ ತನುಟು ಪ್ರವೇಶ ಮಲ್ಪೆರು ಅಪಗೊಡ್ದು ಇಡೀ ಸೃಷ್ಟಿದ ವಾನಪ್ರಸ್ಥ ಸ್ಥಿತಿ ಪ್ರಾರಂಭ ಆಪುಂಡು. ದಯಪಂಡ ಬಾಬಾ ಇತ್ತೆ ಮಾತೆರಲ್ನ ಪಿರ ತಿರುಗುದು ಇಲ್ಲಾಗ ಲೆತ್ತೊಂದು ಪೇರೆ ಬೈದೇರು. ಈ ಸಮಯಡು ಎಲ್ಯಕಲು ಮಲ್ಲಕಲು ಮಾತೆರ್ಲ ಸಹ ವಾನಪ್ರಸ್ಥ ಸ್ಥಿತಿ ಆದುಂಡು. ಎಂಚ ಬಾಬಾ ಏಪ ಈ ಬ್ರಹ್ಮನ ಶರೀರೋಡು ಪ್ರವೇಶ ಮಲ್ಪೇರು ಅಪಗ ಆರ್ನ ವಯಸ್ಸು ಪಂಡ ವರ್ಷ ಅಜಿಪ್ಪ ವರ್ಷ ಆದಿತ್ತನು. ಅರೇನು ವಾನಪ್ರಸ್ಥ ಸ್ಥಿತಿ ಆದಿತ್ತನು. ಗೀತೆ ಸೈತಂಡಲ ಈರ್ನ ಜಕೆಲೆಡು. ಓಂ ಶಾಂತಿ. ಇತ್ತೆ ಏರ್ನ ಜಕೆಲ್ಡು ಬತ್ತದು ಸೈಯೋಡಾಪುಂಡು. ಎಂಕುಲು ಮುಕ್ತಿಧಾಮಗು ಪೋಡು ಪಂಡು ಮನುಷ್ಯರು ಇಷ್ಟ ಮಲ್ಪೇರು. ಅಂಡ ಪರಂಪಿತ ಪರಮಾತ್ಮ ಶಿವಬಾಬನ ವಿಜಯ ಮನಿ ಆವಡಾಪುಂಡು. ಏರ್ ಮಾತ ಮನುಷ್ಯ ಮಾತ್ರ ಆತ್ಮ ಉಳ್ಳೇರು ಅಕಲು ಮಾತೆರ್ಲ ಬಾಬನ ಕೆಕ್ಕಿಲ್ದ ಮಾಲೆ ಅವಶ್ಯವಾದ ಆಪಾರು ಪಂಡು ನಿಕುಲು ಜೋಕುಲೆಗೆ ತೆರಿದನು. ಎಂಚ ಲೌಕಿಕ ಬಾಬನ ರಚನೆ ಲೌಕಿಕ ಬಾಬನ ಕೊರಳಿದ ಪಂಡ ಕೆಕ್ಕಿಲ್ದ ಮಾಲೆ ಆಪಾರು. ಜೋಕುಲು ಅಪ್ಪ ಜೋಕುಲೆ ನೆನಪು ಮಲ್ಪೇರು. ಅವೇ ರೀತಿ ವಾಸ್ತವಡು ಮಾತಾ ಆತ್ಮಲು ಪರಮಪಿತ ಪರಮಾತ್ಮ ಬಾಬನು ನೆನಪು ಮಲ್ಪೇರು. ಅಂಡ ಆರು ಅಲ್ಪಕಾಲದ ಅಪ್ಪ ಆದುಲ್ಲೇರು, ಬೇರು ಬೇಹದ್ದದ ಅಪ್ಪ ಆದುಲ್ಲೇರು. ನಮ್ಮ ಮುಕ್ತಿನ ಪ್ರಾಪ್ತಿ ಮಲ್ಪೊಡಾಪುಂಡು. ದಯಪಂಡ ನಿರಾಕಾರ ಬಾಬನ ಕೆಕ್ಕಿಲ್ದ ಮಾಲೆ ಪಂಡ ಮುಕ್ತಿ ಬೊಕ್ಕ ವಿಷ್ಣುನ ಕೆಕ್ಕಿಲ್ದ ಮಾಲೆ ಅರ್ಥಾತ್ ಜೀವನ್ ಮುಕ್ತಿ ಇಂದೇನು ಪ್ರತಿಯೊರಿ ಮನುಷ್ಯರ್ಲ ಸಹ ಇಷ್ಟ ಮಲ್ಪೇರು. ಬಾಬಾ ಮುಕ್ತಿ ಬೊಕ್ಕ ಜೀವನ್ ಮುಕ್ತಿನ ಕೊರ್ಪೇರು. ಬೇಹದ್ದದ ಅಪ್ಪಗ ಜೋಕ್ಲಾಯಿ ಬೊಕ್ಕ ಆರ್ನ ಕೆಕ್ಕಿಲ್ದ ಮಾಲೆ ಆಪಾರು. ಲೌಕಿಕದ ಅಪ್ಪ ಅಮ್ಮಗ ಜೋಕುಲು ಕೆಕ್ಕಿಲ್ದ ಮಾಲೆ ಆಪೇರು. ಆ ಅಪ್ಪ ಅಮ್ಮಗ ಸ್ವಯಂ ಅವಶ್ಯವಾದ ಬೇತಕಲ್ನ ಜೋಕುಲ ಆಪೇರು. ನಿಕುಲೆ ಅಪ್ಪ ಅಮ್ಮ ಬಂದು ಗಾಯನ ಮಲ್ಪೇರು. ಏಪ ನಮ್ಮ ಎಂಕುಲು ಈರ್ನ ಕೆಕ್ಕಿಲ್ದ ಮಾಲೆ ಅಪ್ಪಗ ಎಂಕುಲು ಸದಾ ಸುಖಿಯಾದ ಪೋವ ಬಂದು ಪನ್ಪೇರು. ಬೇಹದ್ದದ ಬಾಬನು ಮಾತೆರ್ಲ ನೆನಪು ಮಲ್ಪೇರು. ಅಂಡ ಆರ್ನ ಕೆಕ್ಕಿಲ್ದ ಮಾಲೆ ಎಂಚಾಪುನಿ ಪನ್ಪುನ ಆಸೆ ಪೋನು. ಏಪ ತ್ರಿಮೂರ್ತಿ ಶಿವ ಬಾಬಾ ಬರ್ಪೇರು ಬತ್ತದು ಬ್ರಹ್ಮ ವಿಷ್ಣು ಶಂಕರನ ರಚನೆ ಮಲ್ಪೇರು. ಅಪಗ ಬ್ರಹ್ಮನ ಮುಖಾಂತರ ಬೇಹದ್ದದ ಬಾಬನ ಕೆಕ್ಕಿಲ್ದ ಮಾಲೆ ಆವಲಿ. ಸುರುಕು ಲೌಕಿಕ ಅಪ್ಪ ಅಮ್ಮನ ಕೆಕ್ಕಿಲ್ದ ಮಾಲೆ ಆಪಾರು. ಅರೆಡ್ದು ಜೀವನೊಡುಪ್ಪುನಗನೆ ಅಕಲೆರ್ದು ಜೀವನೊಡುಪ್ಪುನಗಲೆ ಸೈತದು ಪಾರಲೌಕಿಕ ಬಾಬನ ಜೋಕುಲಾಯಿ ಬೊಕ್ಕ ನಿಕಲಿಗೆ ಆಸ್ತಿ ತಿಕ್ಕೊಂಡು. ಎಂಚ ಕೆಲವು ಸಾಹುಕಾರರು ಜೀವನೊಡುಪ್ಪುನಗನೆ ಬಡವೆರ್ನ ಜೋಕುಲೆನು ದತ್ತು ದೆತ್ತನುವೆರು ಪಂಡ ಸಾಹುಕಾರನ ಜಕ್ಕೆಲನ್ನು ಉಳ್ಳೇರು. ಅವು ಅಲ್ಪಕಾಲದ ಜಕೆಲಾದುಂಡು. ಇಂದು ಬೇಹದ್ದದ ಜಕೆಲಾದುಂಡು. ನಿಕುಲು ಜೀವನಡು ಉಪ್ಪುಲೆಕನೆ ಮಡಿಲು ಪಂಡ ಜಕೆಲನ್ನು ಪಡೆತಾರು. ಜಕೆಲನ್ನು ದೆತ್ತನುಣ್ಣದವರ ನಮ್ಮ ದೇವಿ ದೇವತಾಕುಲೊಟ್ಟು ಸುಖದ ಆಸ್ತಿನ ಪಡೆಯೊಂದುಲ್ಲ ಪಣದು ನಿಕಲಿಗೆ ತೆರಿದನು. ಆಯ್ನಿರ್ದವರ ವಾ ಅಪ್ಪಗ ಸಂತಾನಾದುಲ್ಲ ಅಕ್ಲಿನ ಅವಶ್ಯವಾದ ನೆನಪು ಮಲ್ಪೋಡು. ಶ್ರೀಮತದ ಗಾಯನ ಅಂತೂ ಉಂಡತ್ತೆ. ಇತ್ತೆ ನಿಕುಲು ಪ್ರತ್ಯಕ್ಷ ರೂಪಡು ಆರ್ನ ಮತದ ಲೆಕ್ಕನೆ ನಡ್ತೊಂದುಲ್ಲಾರು. ಮಾತೆರ್ಲ ತಕ್ಷಣ ದತ್ತು ಜೋಕುಲಾಪೇರು ಪಂಡತ್ತು. ಅಂಡ ನಿಧಾನವಾದ ಆಪೇರು. ಇತ್ತೆ ದೇವಿ ದೇವತಾ ಧರ್ಮದ ಸ್ಥಾಪನೆ ಆವೊಂದುಂಡು. ವೃಕ್ಷ ನಿಧಾನವಾದ ಬೃದ್ಧಿ ಆವೊಂದುಂಡು. ಕ್ರಿಶ್ಚಿಯನ್ ನೆರೆಗಳ ಸಹ ಸುರುಕು ಕ್ರೈಸ್ತ ಬರ್ಪೇರು. 5 ಬೊಕ್ಕ 10 ಇರುವ 5 ಬೃದ್ಧಿನ ಪಡೆಪೇರು. ಈ ವೃಕ್ಷ ಮೂಲು ಬೃದ್ಧಿನ ಪಡೆಯೊಂದುಂಡು. ಕ್ರೈಸ್ತ ಪಿದರ್ದು ಪೋಪೆ ಕುಡ ಅಂತಿಮಡು ಬತ್ತದು ಸೇರುವೆ. ಅಂಡ ನಮ್ಮ ಅಪ್ಪ ಬೇಹದ್ದದ ಅಪ್ಪ ಆದುಲ್ಲೇರು. ಮಸ್ತ್ ಜನ ಶಿವಬಾಬನ ಕೆಕ್ಕಿಲ್ದ ಹಾರಾವಡು 5 ಬೊಕ್ಕ
ಅಕುಲೆ ವಿಷ್ಣುನ ಕೊರಳದ ಹಾರಾಪೆರು. ಶಿವಬಾಬಾ ಅಂತೂ ನಿರಾಕಾರದುಲ್ಲಿರು ಬ್ರಹ್ಮನ ಮುಖಾಂತರ ಮುಖವಂಶಾವಳಿಯನ್ನು ರಚನೆ ಮಲ್ಪೇರು. ತ್ರಿಮೂರ್ತಿ ಶಿವ ಪನ್ಪುನಕ್ಕುಲ ಅರ್ಥ ಉಂಡು. ಅಂಡ ತ್ರಿಮೂರ್ತಿ ಬ್ರಹ್ಮ ಪನ್ಪುನೇನ ಅರ್ಥ ಬರ್ಪುಜಿ. ಬಾಬಾ ತಿದ್ದುಪಡಿನ ಮಲ್ತೊಂದುಲ್ಲೇರು. ಗೋಳದ ತಿರ್ತ್ ಸುದರ್ಶನ ಚಕ್ರನು ಬರೆಯೊಡಾಪನು. ಚಕ್ರನತ್ತು ಸರ್ಕಾರ ಚರಕದ ಚಿತ್ರವನ್ನು ಪಾಡ್ದು ಬಿಡ್ತೇರು. ಮೂಲು ಸ್ವದರ್ಶನ ಚಿತ್ರ ಉಂಡು. ದಿನ ಪ್ರತಿದಿನ ತಿದ್ದುಪಡಿ ಆವೊಂದುಂಡು. ಬಾಬಾ ತೆರಿಪಾಂದುಲ್ಲೇರು ಏಪಲ ತ್ರಿಮೂರ್ತಿ ಶಿವ ಜಯಂತಿ ಬಂದು ಪನೊಡಾಪನು. ಬರ್ಪುನ ವರ್ಷಡು 72ನೇ ತ್ರಿಮೂರ್ತಿ ಶಿವ ಜಯಂತಿನ ಆಚರಣೆ ಮಲ್ತೊಂದುಲ್ಲ. ಬ್ರಹ್ಮ ಇಜ್ಜಂದೆ ಶಿವ ಎಂಚ ಜನ್ಮ ಪಡಿಪೇರು. ಬ್ರಹ್ಮನ ಮುಖಾಂತರ ಆಸ್ತಿನಿ ಎಂಚ ಕೊರ್ಪೇರು. ಶಿವಬಾಬಾ ಉಳ್ಳೆರಂದಿತ್ತಂಡ ಜೊತೆಟು ಆಸ್ತಿಲ ಅವಶ್ಯ ಬೋಡು ಆಯ್ನೆಡ್ದವರ ಈ ವಿಷ್ಣುನ ಪದವಿಯೇ ಆಸ್ತಿಯಾದುಂಡು. ಸುರುಕು ಬ್ರಹ್ಮ ಐದು ಬಕ್ಕ ವಿಷ್ಣುನ ಪದವಿ ಆಸ್ತಿಯಾದುಂಡು. ಬ್ರಹ್ಮ ವಿಷ್ಣು ಅಂಚನೆ ಶಿವಬಾಬಾ ಅಂತೂ ವಿನಾಶ ಮಲ್ಪುಜೇರು. ಶಂಕರನ ಮುಖಾಂತರ ವಿನಾಶ ಪಂದು ಗಾಯನ ಆಲ್ಪೇರು ಆಯ್ನೆಡ್ದವರ ತ್ರಿಮೂರ್ತಿದ ಚಿತ್ರಲ ಪಿರವರ್ದು ನಡೆದದು ಬೈದನು. ಸತ್ಯಗೋಟ್ಲ ಸಹಾನಿಕುಲು ರಾಜ್ಯ ಮಲ್ತೊಂದಿತ್ತಾರೆಂದು ಸಿಂಹಾಸನದ ಪಿರವುಡು ವಿಷ್ಣುನ ಚಿತ್ರವಿಪ್ಪುಂಡು. ಇಂದು ಎಂಚ ಲಾಂಛನ ಆದುಂಡು. ಇಂದೆತ ಅರ್ಥ ಮನುಷ್ಯರಿಗೆ ಗೊತ್ತಿಜ್ಜಿ. ಬಾಬಾ ನಿಕುಲು ಜೋಕುಲೆಗೆ ತೆರಿಪಾಂದುಲ್ಲೇರು. ಈ ಜ್ಞಾನ ಇತ್ತೆ ನಿಕುಲೆಗೆ ಮಾತ್ರ ತಿಗದನು. ದೇವತೆಲ್ನ ಕೈತಲ್ಲ ಈ ಜ್ಞಾನ ಪುಚ್. ಮೂಜನೆ ಕಣ್ಣು ಬ್ರಾಹ್ಮಣರಿಗೆ ಮಾತ್ರ ಓಪನ್ ಆದುಪ್ಪುನು. ಬಾಬಾ ಏತು ಸಹಜವಾದ ತೆರಿಪವೇರು. ಮನ್ಮನಾಭವ ಬಾಬಾ ಬೊಕ್ಕ ಆಸ್ತಿನ ನೆನಪಲ್ಪಲೆ. ಬ್ರಹ್ಮ ಮುಖವಂಶಾವಳಿ ಆದುಲ್ಲರತ್ತೆ. ನಿಕುಲು ಜ್ಞಾನಗಂಗೆರ್ಲ ಆದುಲ್ಲರು. ನಿಕುಲು ಜ್ಞಾನಸಾಗರನ ಮುಖಾಂತರ ಬ್ರಹ್ಮ ಮುಖ ಕಮಲದ್ದು ಬೈದಿನಂಚಿನ ಮುಖವಂಶಾವಳಿ ಜ್ಞಾನ ಕುಮಾರ ಕುಮಾರಿಯಾದುಲ್ಲರು. ಐನೆಡ್ದವರ ನಿಕುಲು ಜ್ಞಾನಸಾಗರನ ಜೋಕುಲಾದುಲ್ಲರು. ವಾಸ್ತವಡು ಸತ್ಯ ತೀರ್ಥಸ್ಥಾನ ಇಂದು ಆದುಂಡು. ಆತ್ಮಲು ಅಂಚನೆ ಪರಮಾತ್ಮನ ಸತ್ಯ ಸಂಗರ ಇಂದು ಆದುಂಡು. ಜ್ಞಾನಸಾಗರ ಅಂಚನೆ ಜ್ಞಾನಗಂಗೆ ಇಂದು ಮಸ್ತ್ ಗುಪ್ತವಾಯನ ಅಂಚನೆ ತೆರಿಯುನಂಚಿನ ಪಾತ್ರ ಆದುಂಡು. ಮಂದ ಬುದ್ಧಿ ತಕುಲಿಂದನೆ ತೆರಿಯೊಂಜೇರು. ಅಕಲೆಗಾದು ಬಾಬಾ ಸಹಜ ಯುಕ್ತಿನ ತೆರಿಪೋಯರು. ಶಿವಬಾಬಾ ಬೊಕ್ಕ ಆಸ್ತಿನ ನೆನಪು ಮಾಡ್ತದು ಇಂದು ಬುದ್ಧಿಡು ಉಪ್ಪು ನೆರೆದವರ ಖುಷಿತನಶ ಬರ್ಪುಂಡು. ಇಂದು ಈಶ್ವರ್ಯ ವಿದ್ಯಾರ್ಥಿ ಜೀವನ ಅದುಂಡು. ಬೇಹದ್ದದ ಬಾಬಾ ನಂಗೆ ಓದವುಂದುಲ್ಲೇರು. ದೇವತಾ ಮನುಷ್ಯರೈನ ಕೃಷ್ಣ ಓದವುಜೇರು. ಜ್ಞಾನಸಾಗರ ಬಂದು ಕೃಷ್ಣಗೆ ಪನ್ಪುಜೇರು. ದಯಪಂಡ ಕೃಷ್ಣೆ ತ್ರಿಕಾಲದರ್ಶಿ ಆದಿಜ್ಜನು. ರಾಜಯೋಗದ ಜ್ಞಾನ ನಿಖಿಲ್ನ ಬುದ್ಧಿಡು ಉಂಡು. ಇಂದೆರ್ದು ನಿಖಿಲು ಪ್ರಾಲಬ್ಧನು ಪಡೆಯೊಂದುಲ್ಲರು. ಸತ್ಯಗೊಟ್ಟು ಈ ಜ್ಞಾನದ ಅವಶ್ಯಕತೆ ಪುಚ್. ಐತ ಅವಶ್ಯಕತೆ ಮೂಲು ಬಾಬಾ ಕಲ್ಪಕಲ್ಪಲ ಯಾನು ಬತ್ತದು ರಾಜಯೋಗನು ಕಲ್ಪೊಂದುಲ್ಲೆ. ಈ ಚಕ್ರ ಎಂಚ ತಿರುಗುನು ಪಂದು ರಚನೆದ ಆದಿ ಮಧ್ಯ ಅಂತ್ಯದ ರಹಸ್ಯವನ್ನು ತೆರಿಪವೆ ಪಂದು ಬಾಬಾ ಪನ್ಪೇರು. ಮಹಿಮೆ ಮಾತಲ ಸಂಗಮೆಗೊಂಡು ಏಪ ಪತಿತ ಪಾವನ ಬಾಬಾ ಬರ್ಪೇರು. ಬತ್ತದು ಪರತು ಪ್ರಪಂಚದ್ದು ಹೊಸ ಪ್ರಪಂಚಗೂ ಲೆತೊಂದು ಪೋಪೇರು. ಪರತು ಪ್ರಪಂಚದ ವಿನಾಶಗಾದು ತೈರುಲು ಆವೊಂದುಂಡು. ಇತ್ತೆದ ಪ್ರಪಂಚಡು ದಾದಪುರ ಆವೊಂದುಂಡು ಪನ್ಪುನೇನು ತೂವೊಂದುಲ್ಲಾರು. ಇಂದು ಚಕ್ರವರ್ತಿ ಆಪುನ ಹಾಕುಲು ಎಲ್ಲೆ ಸೈನ್ಯ ಏರುಪೇರು ಆಂಡು ಪಂಡಿತ್ತನ ಚಕ್ರವರ್ತಿನ ಕೈದಿಯಾದ ಮಲ್ಪೇರು ಪಂಡ ಅರೆಸ್ಟ್ ಮಲ್ಪೇರು ಜೈಲಿಗೆ ಪಡ್ವೇರು. ಏರೇನು ಬೋಡಾಂಡಲ ಕೆರುವೇರು. ಇಂಚ ಮಸ್ತ್ ಸಂಗತಿಲು ಆವಂದುಪ್ಪುನು. ಇತ್ತೆದ ಕಾಲುಡು ಒವ್ವೇ ಪಾತೆರದ ಭರವಸೆ ಇಜ್ಜಿ. ದುಃಖನೇ ದುಃಖ ಉಂಡು. ಇನಿ ಎರೆಗಾಂಡಲ ಬಾಲೆ ಜನ್ಮ ಆಂಡು ಪಂಡಿತ್ತನ ಮಸ್ತ್ ಖುಷಿ ಆಪುಂಡು. ಎಲ್ಲ ಶರೀರ ಬಿಟ್ಪುಂಡು ಪಂಡ ದುಃಖ ಆಪುಂಡು. ಇಂದು ದುಃಖದ ಪ್ರಪಂಚನೇ ಆಪುಂಡು. ಇತ್ತೆ ಬಾಬಾ ಹೊಸ ಸುಖದ ಪ್ರಪಂಚಗೂ ಯೋಗ್ಯ ಅದು ಮಲ್ತೊಂದುಲ್ಲೇರು. ಸ್ವಯಂ ಬಾಬಾನೇ ಪನ್ಪೇರು ನಿಕುಲು ಏತೊಂಜಿ ಯೋಗ್ಯ ಅತ್ತಂದಿನಕುಲು ಆದಿತ್ತಾರೆ. ಇತ್ತೆ ನಿಕುಲು ಯೋಗ್ಯ ಅದು ಸ್ವರ್ಗದ ಮಾಲೀಕ ಆವೊಂದುಲ್ಲಾರು. ನಿಕುಲೇ ದೇವಿ ದೇವತೆಲು ಆದುಲ್ಲರು. ಇತ್ತೆ ಅಸುರರು ಆದು ಬಿಡ್ತಾರೆ.
ಕೋಡೆ ದೇವತೆಲ್ನ ಮಹಿಮೆಯನ್ನು ಪಣೊಂದಿತ್ತಾರೆ. ನಿಖಲನ್ನು ನೀಚಿರು ಪಾಪಿ ಬಂದು ಪಣೊಂದಿತ್ತಾರೆ. ಯಾನು ನಿರ್ಗುಣಡ್ಲ ಒವ್ವೇ ಗುಣ ಇಜ್ಜಿಂದು ಪಣೊಂದಿತ್ತಾರೆ. ಐನರ್ದವರ ಅವಶ್ಯವಾದ ಏರ್ನ ಮಿತ್ತು ಅಂಡಲ ದಯ ತೊಜಿಪೋಡು. ದೇವತೆಲೇನು ಗುಣವಂತರಾದ ಏರು ಮಲ್ತೆರು ಪನ್ಪನ ನಿಖುಲು ಇತ್ತ ತೆರಿಯೊಂದರು. ಪರಮಪಿತ ಪರಮಾತ್ಮನ ವಿನಃ ಬೇತೇರ್ಲ ದೇವತೆಯಾದ ಮಲ್ಪೆರೆ ಸಾಧ್ಯ ಇಜ್ಜಿ. ಮನುಷ್ಯರು ಸಂಪೂರ್ಣವಾದ ವಿಕಾರಿ ಪತಿತಾದ ಬಿಡ್ತೇರು. ವೃದ್ಧರಾಯ ಬೊಕ್ಕ ಪ್ರಾಯ ಬೊಕ್ಕಲ ಸಹ ವಿಕಾರವನ್ನು ಬಿಡ್ಪುಜೇರು. ಸುರುಕು ಈ ರೀತಿ ಕಾಯ್ದೆ ಎತ್ತನು ಅಜ್ಪ ವರ್ಷದ ಬೊಕ್ಕ ವಾನಪ್ರಸ್ಥನು ದೆತನೊಡು ಪಂದು. ಅಜ್ಪ ವರ್ಷದ ಬೊಕ್ಕ ತಮ್ಮ ಭಾರನು ಜಪಡದು ಜೋಕ್ಲಿಗೆ ಜವಾಬ್ದಾರಿ ಕೊಡ್ದು ಬಿಡೋಡು ಪಂದು ಇತ್ತನು. ಇತ್ತೆಂತೂ ಅಜ್ಪ ವರ್ಷದ ವಯಸ್ಸುಡೆ ಪಂಡ ಅಜ್ಪ ವರ್ಷದ ಆಯುಸುಡೆ ಜೋಕ್ಲಿಗೆ ಜನ್ಮ ಕೊರೊಂದು ಲೇರು. ಬಾಬಾ ತೆರಿಪೇರು ಮೆರ್ನ ಪಂಡ ಬ್ರಹ್ಮನ ಅಜ್ಪ ವರ್ಷದ ವಯಸ್ಸುಡು ಮಸ್ತು ಜನ್ಮದ ಅಂತಿಮ ಜನ್ಮದ ಅಂತ್ಯಡು ಏಪ ವಾನಪ್ರಸ್ಥ ಸ್ಥಿತಿ ಅಪನು. ಅಪಗ ಯಾನು ಮೆರ್ನ ಪ್ರವೇಶ ಮಲ್ತೆ ಅಪಗ ಬೆರ್ಲ ಸಹ ಮಾತೆಲ್ಲ ತ್ಯಾಗ ಮಲ್ತೇರು. ಬಾಬಾ ಬನ್ನಗ ಇಡೀ ಪ್ರಪಂಚಗಾದ ವಾನಪ್ರಸ್ಥ ಸ್ಥಿತಿ ಆಪನು. ದೇಪಂಡ ಮಾತೆಲ್ಲ ಪಿರ ತಿರುಗುದು ಪೋಡಾಪನು. ಆಯ್ನಿಡ್ದವರ ಏನ ನೋಡಿಯನೇ ನೆನಪು ಮಲ್ಪುಲೆ ಪಂದು ಬಾಬಾ ತೆರಿಪೇರು. ಎಲ್ಯಕುಲು ಮಲ್ಲಕುಲು ಏರ್ಲೊಪ್ಪುಜೇರು. ಬಾಬಾ ಬತ್ತದು ಮಾತೆರಲ ಮಧುರವಾದ ಮಲ್ಪೇರು. ಮುಕ್ತಿ ಜೀವನ್ ಮುಕ್ತಿ ರಡ್ಡುಲ ಮಧುರ ಆದುಪ್ಪುಣತೆ ಮಧುರ ಧಾಮ ಆದುಪ್ಪುಣು. ಮಾತೆನಲ ವಿನಾಶಾಪುಣು. ಮಾತೆನಲ ಲೆಕ್ಕಾಚಾರ ಸಮಾಪ್ತಿಯಾಪುಣು. ಶಿಕ್ಷಣ ಅನುಭವಿಸುವನೆಟ್ಟು ಸಮಯ ಪತ್ತುಜಿ. ಎಂಚ ಕಾಶಿ ಕಲ್ವಟ್ಟಿಗೆ ಪೋದು ಬಲಿ ಆಪೇರಂದಿತ್ತಂಡ ಪಾಪಡ್ದು ಮುಕ್ತಾದು ಬಿಡ್ಪೇರು. ಐದು ಬೊಕ್ಕ ಪೊಸತಾದು ಲೆಕ್ಕಾಚಾರ ಶುರುವಾಪುಣು. ಅಂಡ ಮುಕ್ತಿಡು ಒರಿಲ ಸಹ ಪೋಪುಜೇರು. ನಮ ಎಂಕುಲು ಶಿವಗ್ ಬಲಿಯಾದ ನಿರ್ವಾಣಧಾಮಗು ಪಿದರ್ದು ಪೋಪ ಪಂದು ಅಗುಲು ತೆರಿಯೋನೇರು. ಅಂಡ ಬಾಬಾ ತೆರಿಪೇರು ಏರ್ಲ ಪಿರ ತಿರುಗುದು ಪಯರೆ ಸಾಧ್ಯ ಇಜ್ಜಿ. ಮಾತೆರ್ಲ ಪುನರ್ಜನ್ಮನು ಪಡೆಯೋಡಾಪುಣು. ಈ ಸುರುತ್ತ ನಂಬರ್ದ ಕುಲೆ ಪೂರ್ಣವಾದ ಪುನರ್ಜನ್ಮನು ದೆತನುವೇರು. ಆಯ್ನೆರ್ದವರ ಅವಶ್ಯವಾದ ಅಂತ್ಯದ ಮುಟ್ಟಲ ದೆತನೊಂದು ಉಪ್ಪೇರು. ನಿಖಿಲ್ 84 ಜನ್ಮನು ದೆತೊಂದುಲ್ಲಾರು. ಪ್ರಾರಂಭದೇ ನಿಖಿಲ್ನ ಪಾತ್ರ ನಡಪುನು. ನಿಖಿಲ್ನ ಇಂದು ಕಲ್ಯಾಣಕಾರಿ ಜನ್ಮವಾದುಂಡು. ಈ ಜನ್ಮಡು ಅತ್ತಂಡ ಈ ಧರ್ಮ ಇಗೊಟ್ಟು ನಿಖಿಲು ಧರ್ಮಾತ್ಮರು ಆವಂದುಲ್ಲಾರು. ಆ ಪಾತೆರಳು ಹದ್ದುದ ಪಾತೆರಾದುಂಡು. ಅವು ಧರ್ಮಲ ಮಾಸ ಧರ್ಮ ವರ್ಷ ಆದುಂಡು. ಅಂಡ ಇಂದು ಧರ್ಮ ಯುಗವಾದುಂಡು. ಈ ಲೀಫ್ ಜನ್ಮ ಬ್ರಾಹ್ಮಣರಿಗೆ ಮಾತ್ರ ಉಂಡು. ಬ್ರಾಹ್ಮಣರು ಶಿಖತ್ತ ಸಮಾನ ಕೂಡ ನಿಖುಲು ಬ್ರಾಹ್ಮಣರೇ ದೇವತೆ ಒಂದುಲ್ಲಾರು. ಬಾಬಾ ನಮ್ಮನ್ನು ಕೆಕ್ಕಿಲ್ದ ಮಾಲೆಯಾದ ಮಲ್ತೊಂದುಲ್ಲೇರು. ನಮ್ಮ ಮಾತ ಆತ್ಮಲು ನಿರಾಕಾರಿ ಪ್ರಪಂಚಡು ಉಪ್ಪು ಬಂದ ನಿಖುಲು ತೆರಿಯೊಂದಾರು. ಸ್ವಯಂ ಬಾಬಾ ತೆರಿಪವೇರು ಏಪ ನಿಖುಲು ಅಶರೀರಿ ಆದುಲ್ಲರು ಅಪಗ ಎನ್ನ ಕಾಯ್ತಲು ಬರ್ಪಾರು. ಏಪ ಅಶರೀರಿ ಆದುಪ್ಪರು ಅಪಗ ಎನ್ನ ಕಾಯ್ತಲು ಇತ್ತಾರೆ. ಇತ್ತೆ ನಿಖುಲು ಸುರುಕು ಸತ್ಯೋಗೊಟ್ಟು ಬರ್ಪಾರು. ಅಲ್ಪ ದೇವಿ ದೇವತಾ ಧರ್ಮಪ್ಪನು ಪನ್ಪುನ ತೆರಿಯೊಂದಾರು. ಸತ್ಯೋಗೊಟ್ಟು ಪುರುಷಾರ್ಥ ಮಲ್ಪನ ಅವಶ್ಯಕತೆ ಉಪ್ಪುಜಿ. ಸಂಗಮೆಗೊಟ್ಟೇ ಪುರುಷಾರ್ಥನು ಮಲ್ಪೊಡಾಪುನು. ಸಂಗಮಯುಗ ಇಂದು ಆದುಂಡು. ಕುಡ ವಾ ಸಂಗಮಲು ಬರ್ಪುಂಡು ಐತ ಆಯುಸ್ಸನು ಲೆಕ್ಕ ಮಲ್ಪೆರೆ ಸಾಧ್ಯ ಇಜ್ಜಿ. ಈ ಸಂಗಮಯುಗತ ಆಯುಸ್ಸು ಉಂಡು. ಇಂದು ಮಸ್ತು ಎಲ್ಯ ಯುಗವಾದುಂಡು. ಈ ಸಂಗಮಯುಗನೇ ಬಾಬಾ ಬತ್ತದು ಇನ್ನೇನು ಪರಿವರ್ತನೆ ಮಲ್ಪೇರು. ಬಾಕಿ ಯುಗಕುಲ್ನ ಬಗ್ಗೆ ದಾಲ ಇಜ್ಜಿ. ರಡ್ಡು ಕಲೆಕುಲು ಕಡಿಮೆ ಆನಗ ರಾಜ್ಯ ಬದಲಾಪುನು. ಎಂಜ ರಾಜ್ಯನು ಕೊರ್ಪೆರು ಪನ್ಪುನ ನಿಖಲೆಗೆ ಸಾಕ್ಷಾತ್ಕಾರ ಆಪುನು. ಸಂಗಮೆಗೊಟ್ಟು ಬಾಬಾ ಬತ್ತದು ಪತಿತೆರನು ಪಾವನಾದ ಮಲ್ಪೇರು. ಆಯ್ನೆರ್ದವರ ಈ ಯುಗತ ಆಯುಸ್ಸನು ಏಪ ಬಾಬಾ ಬತ್ತದು ಅಲ್ಪೊರ್ದೆ ಕಡಿಮೆ ಮಲ್ಪೇರು. ನಮ್ಮ 72 ವರ್ಷ ಅಂಡು ಪಂದು ನಿಖುಲು ಪನ್ಪಾರು. ಆ ಬಾಬನೇ ಜ್ಞಾನಸಾಗರ ಆದುಲ್ಲೇರು. ಆರ್ನ ಮುಖವಂಶಾವಳಿ ಜ್ಞಾನ ನದಿಕುಲು ನಮ್ಮ ಬ್ರಹ್ಮಕುಮಾರ ಕುಮಾರಿಯರಾದುಲ್ಲ. ಎಂಕ್ಲೆರ್ದೇ ಜ್ಞಾನನು ಪಡೆಯೋಡಾಪುಂಡು. ಬಾಬಾ ತೆರಿಪೇರು ಎನರ್ದೇ ಜ್ಞಾನನು ಪಡೆಯೋಡಾಪುನು ಉಂಡು. ಒವ್ವಾಂಡಲ ಇಂಚಿನ ಹೊಸ ಚಿತ್ರನು ರಚನೆ ಮಲ್ತದು ಐದು ಬೇತೆಕಲಿಗಳ ತೆರಿಪೇರೆ ಸಹಜವಾದ ಪೋಡು. ಐಟು ತ್ರಿಮೂರ್ತಿ ಶಿವ ಜಯಂತಿ ಬಂದು ಬರಲೆ. ಬಾಬಾ ಸಲಹೆ ಕೊರ್ಪೇರು ಅಂಡ ಮಲ್ಪುನಕಲು ಬುದ್ಧಿವಂತೇರು ಬೋಡು. ಈ ಜ್ಞಾನ ಯಜ್ಞಡು ಬೇತೆ ಬೇತೆವೈನ ವಿಘ್ನಲು ಬರ್ಪುಂಡು. ಬೊಕ್ಕ ಡೀಲ ಅದು ಬಿಡ್ಪುಂಡು. ಶಿವ ಜಯಂತಿ ಬತ್ತನು ಪಂಡ ಬತ್ತನು.
ಮಸ್ತ್ ಇಬ್ರಂಜನೆಡು ಆಚರಣೆ ಮಲ್ಪೊಡಪುಂಡು. ದೆಹಲಿಡ್ ಅಂತೂ ಮಸ್ತ್ ಇಬ್ರಂಜನೆಡು ಆಪುಂಡು. ರಡ್ಜಂತಲ ಕೋರ್ಟ್ ಆಫ್ ಆರ್ಮ್ಸ್ ತೋಜಿಪವೇರು. ನಮ್ಮ ಈಶ್ವರ್ಯ ಪಾತಿರನು ಪನ್ಪ ಬಾಬಾ ಕಲ್ಯಾಣಕಾರಿ ಆದುಲ್ಲೇರು. ಜೋಕುಲು ಸಹ ಬೇತೆಗಳ ಕಲ್ಯಾಣ ಮಲ್ತೊಂದುಲ್ಲೇರು. ಐನೆರ್ದವರ ಬಾಬಾ ತೂದು ಖುಷಿ ಆಪೇರು. ಇಲ್ಲೇ ಸುರುತ ಪಾಠಶಾಲೆ ಬಂದು ಪನ್ಪೇರು. ಮಿತ್ರ ಸಂಬಂಧಿಗಳಿಗೆಲ್ಲ ತಿರಿಪೋಡಪುಂಡು. ಇಜ್ಜಿ ಬಂದಿತ್ತನ ದೋಷ ಪಾಡುವೆರು. ಮಸ್ತ್ ಎಡ್ಡ ವಿಷಯಲು ತಿಕ್ಕುಂಡು. ಚಿತ್ರಲು ಸರಿಯಾದುಂಡು. ಮಾಲೆ ಮಸ್ತ್ ಎಡ್ಡೆಂಡು. ಸುರುಕು ರುದ್ರಮಾಲೆಯಾದು ಐದು ಬೊಕ್ಕ ವಿಷ್ಣುನ ಮಾಲೆ ಆಪುಂಡು. ನಿಕುಲು ಬ್ರಾಹ್ಮಣರು ಸತ್ಯ ಗೀತೆನು ತೀರ್ಪವನಕ್ಲಾದುಲ್ಲಾರು. ಸತ್ಯ ಯಾತ್ರೆದ ರಹಸ್ಯ ನಿಕುಲು ತೆರಿಪವನುಲ್ಲಾರು. ಮೂಲು ಕುಲ್ದಿತ್ತಿ ಲೆಕ್ಕನೆ ನಿಕುಲು ಯಾತ್ರೆಡು ಉಪ್ಪೊರ ಪಂಡಿತ್ತಂಡ ಪಾಪಲು ಭಸ್ಮವಾದು ಬಿಡ್ಪುಂಡು. ತಮೋ ಪ್ರಧಾನ ಇರದು ಸತೋ ಪ್ರಧಾನ ಎರೆ ಬೊಕ್ಕ ಒವ್ವೇ ಉಪಾಯ ವಿಚ್ಚಿ. ಯೋಗಗು ಮಸ್ತ್ ಮಹಿಮೆ ಉಂಡು. ಇಂದೆಟ್ಟು ಪರಿಶ್ರಮಲ ಉಂಡು. ಮಸ್ತ್ ಬಿರುಗಾಳಿಲು ಬರ್ಪುಂಡು. ಸಹಜಲ ಆಪುಂಡು. ಪರಿಶ್ರಮಲ ಉಂಡು. ನಿಕುಲ್ನ ಯೋಗ ತಪಸ್ಸುದ ಚಿತ್ರಲ ಉಂಡು. ರಾಜ್ಯ ಭಾಗ್ಯದ ಚಿತ್ರಲ ಉಂಡು. ರಾಜಯೋಗಡ್ದು ನಿಕುಲು ದೇವತೆ ಆವೊಂದುಲ್ಲಾರು. ನಿಕುಲು ರಾಜ ಋಷಿ ಆವೊಂದುಲ್ಲಾರು. ಅಕುಲು ಹಠಯೋಗದ ಋಷಿಕುಲಾದುಲ್ಲೇರು. ನಿಕುಲಿಗೆ ಸ್ವಾಭಾವಿಕವಾದ ಜಡೆ ಉಂಡು. ಇತ್ತೆ ನಮ್ಮ ಮಾತೆರ್ಲ ಬಾಬನ ಕೊರಳುದ ಹಾರವಾದುಲ್ಲ. ಮಾತೆರ್ಲ ಸಹೋದರ ಆದುಲ್ಲ. ಬಾಬರ್ದು ಆಸ್ತಿ ತಿಕ್ಕುಂಡು. ಪ್ರಜಾಪಿತ ಬ್ರಹ್ಮ ಪನ್ಪುನ ಗಾಯನಲ ಉಂಡು. ಶಿವಬಾಬಾ ನಿರಾಕಾರ ಪಿತಾದುಲ್ಲೇರು. ಬೇರು ಸಾಕಾರ ಪಿತಾದುಲ್ಲೇರು. ಶಂಕರಗ್ ತೊಜ್ಪವೇರು. ಶಂಕರನ ಕಣ್ಣು ಓಪನ್ ಮಲ್ತಿನ ಕೂಡಲೇ ವಿನಾಶ ಆಂಡು. ಶಂಕರಗ್ ಪಾರ್ವತಿ ಗಣೇಶ ಇಂಚಿನಕ್ಲೆನ್ ತೊಜ್ಪದೇರು. ಗೃಹಸ್ಥಿಯಾದು ಮಲ್ತು ಬಿಡ್ತೇರು. ಮಸ್ತ್ ಅಂಧಶ್ರದ್ಧೆ ಉಂಡು. ಬಾಬಾ ತೆರಿಪವೇರು ಯಾನು ನಿಕ್ಲೆನ ಸಾಹುಕಾರಾದು ಮಲ್ತದೆ. ನಿಕುಲು ಮಂದಿರನು ಕಟ್ಟಿದಾರು. ಶಾಸ್ತ್ರವನ್ನು ರಚನೆ ಮಲ್ತಾರೆ. ದಾನ ಮಲ್ತದು ವ್ಯರ್ಥ ಖರ್ಚನ್ನು ಮಲ್ತೊಂದು ದುರ್ಗತಿನ ಪಡೆತಾರೆ. ಇಂದು ಸಹ ನಾಟಕದ ನಿಗದಿಯಾದಿತ್ತನು. ಐನೆರ್ದವರ ಬಾಬಾ ಕುಳಿದು ತೆರಿಪವೇರು. ಬಾಬಾ ನಿಕುಲೆನು ತ್ರಿಕಾಲದರ್ಶಿಯಾದು ಮಲ್ಪೋರು. ಮೂಜಿ ಕಾಲದ ಜ್ಞಾನಲ ನಿಕುಲನ ಬುದ್ಧಿಡು ಉಂಡು. ಎಡ್ಡ ವಿಷಯ ಮಧುರಾತಿ ಮಧುರ ಕಳೆದು ಪೋದು ತಿಕ್ಕಿನ ಜೋಕುಲ್ನ ಪ್ರತಿ ಮಾತಾಪಿತ ಬಾಪ್ತಾದರ್ನ ನೆನಪು ಪ್ರೀತಿ ಬೊಕ್ಕ ಸುಪ್ರಭಾತ. ಆತ್ಮಿಕ ಜೋಕುಲಿಗೆ ಆತ್ಮಿಕ ಬಾಬನ ನಮಸ್ತೆ. ಆತ್ಮಿಕ ಬಾಬಾಗ ಆತ್ಮಿಕ ಜೋಕುಲಿಡ್ದು ನೆನಪು ಪ್ರೀತಿ ಬೊಕ್ಕ ನಮಸ್ತೆ ನಮಸ್ತೆ ನಮಸ್ತೆ. ಧಾರಣೆಗಾದ ಮುಖ್ಯ ಸಾರ ಒಂಜಿ ಇಂದು ಧರ್ಮ ಯುಗ ಆದುಂಡು. ಈ ಸಮಯಡು ಧರ್ಮಾತ್ಮ ಆವಡಾಪುಂಡು. ಮಾತೆರ್ಲ ಕಲ್ಯಾಣ ಮಲ್ಪಡಾಪುಂಡು. ಮುಕ್ತಿ ಅಂಚನೆ ಜೀವ ಮುಕ್ತಿಡು ಪೋಪುನ ಮಾರ್ಗವನ್ನು ತೆರಿಪೋಡಾಪುಂಡು. ರಡ್ಡು ನಮ್ಮ ಈಶ್ವರ್ಯ ವಿದ್ಯಾರ್ಥಿ ಜೀವನವಾದುಂಡು. ಬೇಹದ್ದುದ ಅಪ್ಪ ನಂಗೆ ಓದವೊಂದುಲ್ಲೇರು. ಈ ಖುಷಿಟು ಉಪ್ಪಡಾಪುಂಡು. ವರದಾನ ಯೋಗದ ಕರೆಂಟ್ದ ವೈಬ್ರೇಷನ್ ಮುಖಾಂತರ ಕೋಟಿನ ಶಕ್ತಿಶಾಲಿ ಮಲ್ಪುನಂಚಿನ ಯಜ್ಞ ರಕ್ಷಕ ಭವ. ಯೋಗದ ಕರೆಂಟ್ದ ವೈಬ್ರೇಷನ್ನ ಮುಖಾಂತರ ಕೋಟೆನು ಶಕ್ತಿಶಾಲಿ ಮಲ್ಪುನಂಚಿನ ಯಜ್ಞ ರಕ್ಷಕ ಭವ. ಎಂಚ ಬ್ರಾಹ್ಮಣ ಕುಟುಂಬ ಜಾಸ್ತಿ ಮಲ್ಪುನ ಪ್ಲ್ಯಾನಿಂಗ್ ಮಲ್ಪರು ಅವೇ ರೀತಿ ಇತ್ತೆ ಇಂದೇನು ಪ್ಲ್ಯಾನ್ ಮಲ್ತದು ಒಯ್ದು ಒವ್ವೇ ಆತ್ಮ ಬ್ರಾಹ್ಮಣ ಪರಿವಾರದ್ದು ದೂರ ಪೋಯೊಂದಿಲೆಕ್ಕ ಕೋಟೆನು ಈ ರೀತಿ ಶಕ್ತಿಶಾಲಿ ಮಲ್ತೊಂಡೆ. ಒಯ್ದು ಏರ್ಲ ಪೋಂದೆಪ್ಪುನಂಚ ಎಂಚ 4 ಕಡೆ ವಿದ್ಯುತ್ ತಂತಿನ ಪಾಡುವೆರು ಅವೇ ರೀತಿ ನಿಕುಲು ಸಹ ಯೋಗದ ವೈಬ್ರೇಷನ್ ಮುಖಾಂತರ ಕರೆಂಟ್ದ ತಂತಿನ ಪಾಡ್ದು ಬಿಡ್ಲೆ. ಏಪ ಈ ಯಜ್ಞದ ಕೋಟೆನು ನಿಕುಲ್ನ ಯೋಗದ ಶಕ್ತಿಶಾಲಿ ವೈಬ್ರೇಷನ್ ಮುಖಾಂತರ ಶಕ್ತಿಶಾಲಿಯಾದ ಮಲ್ಪನ ಸಂಕಲ್ಪ ಇಮರ್ಜಾವಡು ಅಪಗ ಪನ್ಪೇರು ಯಜ್ಞ ರಕ್ಷಕ. ಸ್ಲೋಗನ್ ತಮ್ಮ ಕರ್ಮೇಂದ್ರಿಯನು ಲಾ ಆ್ಯಂಡ್ ಆರ್ಡರ್ ಪ್ರಮಾಣ ನಡಪವನಂಚಿನಕುಲೆ ಸತ್ಯ ರಾಜಯೋಗಿಯಾದುಲ್ಲೇರು. ಅಚ್ಚ ಓಂ ಶಾಂತಿ.